ಸುಲ್ಮಿಲು ನಮಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಶಾಲೆಲಿಡು ಹಿಜಾಬ್ ಪಾಡ್ದು ಪೊಣ್ಣುಲು ಒವ್ವೆ ಅಪರಾಧ ಮಲ್ತದು ಜೆರು ಆಂಡಲ ಅಕ್ಲಿನ ಬರವು ಸೇರ್ನಂಚ ಮಾತ ಹಕ್ಕಲೇನು ಒಯ್ತೊಂದುಂದು ಬರವು ಕಲ್ಪನಕ್ಲಿನ ಪರವಾದ ಹಿರಿಯ ವಕೀಲರು ಯೂಸುಫ್ ಮುಚ್ಚಾಲ ಸುಪ್ರೀಂ ಕೋರ್ಟುಡು ವಾದ ದುಂಬುದಿತ್ತೆರು. ಶಾಲೆಲಿಡು ಹಿಜಾಬ್ ಪಾಡ್ದು ಪೊಣ್ಣುಲು ಒವ್ವೆ ಅಪರಾಧ ಮಲ್ತದು ಜೆರು ಆಂಡಲ ಅಕ್ಲಿನ ಬರವು ಸೇರ್ನಂಚ ಮಾತ ಹಕ್ಕಲೇನು ಒಯ್ತೊಂದುಂಡು ಬರವು ಕಲ್ಪನಕ್ಲಿನ ಪರವಾದ ವಕೀಲರು ಸುಪ್ರೀಂ ಕೋರ್ಟುಡು ವಾದ ದುಂಬುದಿತ್ತೆರು. ಹಿಜಾಬ್ ಮೇಲ್ ಭಿನ್ನಯ ವಿಚಾರಣೆ ನಡಪಾಯಿನ ನ್ಯಾಯಾಧೀಶರು ಹೇಮಂತ್ ಗುಪ್ತಾ ಬೊಕ್ಕ ಸುಧಾಂಶು ದುಲಿಯಾ ಇತ್ತಿನ ಪೀಠದ ಎದುರು ವಾದ ದುಂಬುದಿನ ಹಿರಿಯ ವಕೀಲರು ಯೂಸುಫ್ ಮುಚ್ಚಾಲ ಈ ಕಲ್ಪನಕುಲು ಎಂಚಿನ ಅಪರಾಧ ಮಲ್ತೊಂದುಲ್ಲೆರು ಬಜಿ ತರೆತ ಮಿತ್ತು ಒಂಜಿ ತುಂಡು ಕುಂಟುಪಾಡನೆರೆ ಒಪ್ಪಿಗೆ ಕೇನ್ನೆಕ್ ಅಕ್ಲಿಗೆ ಬರವುದ ಹಕ್ಕಲೇನು ಇಜ್ಜಿಂದು ಪನೊಂದುಂಡು ಹಿಜಾಬ್ ಪಾಡ್ನಕ್ಲೇನು ಇಚಿತ್ರದಂಚ ತೂಪುನ ಬದಲು ಮರ್ಯಾದಿಡು ತೂವೊಡುಂದು ಪಂಡಿರು ಇಡೆಮುಟ್ಟ ಪಾಕ ಪೊಣ್ಣುಲು ಒವ್ವೆ ಅಡೆತಡೆದಂತೆ ಶಾಲೆಲಿಡು ಹಿಜಾಬ್ ಪಾಡೊಂದಿತ್ತೆರೆಂದು ಪಂಡಿನ ಆರು ಸಾಂಸ್ಕೃತಿಕ ಬುಕ ಧಾರ್ಮಿಕ ತರಾವರಿ ನಮೂನೆಗೂ ಉಮೇದು ಕೊರುಡಾತುಂಡು ಟರ್ಬನ್ ಪಂಡ ಪಗಡಿ ಪಾಡುನೇನು ಒಪ್ಪುನೆಂದಾಂಡ ಹಿಜಾಬ್ ವಿರೋಧದಾಯೆ ಇಂಚಿನ ಭೇದದಾಯೆ ಹಿಜಾಬ್ ಪಾಡು ನೀಡಿದು ಶಾಂತಿ ಕಳೆಂಕುಚಿಂದು ಹಿರಿಯ ವಕೀಲರು ಯೂಸುಫ್ ಮುಚ್ಚಾಲ ಪಂಡಿರು. ಒಡಿಪು ಜಿಲ್ಲೆ ಕಟ್ಪಾಡಿ ಶಿರ್ವದ ರಾಜ್ಯ ರಾಜಮಾರ್ಗಡು ಮೆಸ್ಕಾಂ ಬೇಲೆದಕ್ಲು ಟ್ರಾನ್ಸ್ಫಾರ್ಮರ್ ಕುಲ್ಲಾ ಒಂದಿತ್ತಿನ ಪೊರ್ತುಡು ಮಾರ್ಗ ಸಂಚಾರ ಉಂಟಾದಿತ್ತನಲ ಡ್ರೈವರ್ ಒರಿ ಸೀದಾ ಕಾರ್ ಕೊನದು ಅವು ಮೆಸ್ಕಾಂ ಬೇಲೆದಕ್ಲಿಗೂ ಗುದ್ದುದು ಕರೆಂಟ್ ಕಂಬ ತುಂಡಾದು ಕಾರ್ದ ಮಿತ್ತ ಬೂರ್ನ ವಿಚಿತ್ರ ಸಂಗತಿ ಅಂಗಾರೆ ಕಾಂಡೆ ನಡೆತದ. ಒಡಿಪು ಜಿಲ್ಲೆ ಕಟ್ಪಾಡಿ ಶಿರ್ವದ ರಾಜ್ಯ ರಾಜಮಾರ್ಗಡು ಮೆಸ್ಕಾಂ ಬೇಲೆದಾರು ಟ್ರಾನ್ಸ್ಫಾರ್ಮರ್ ಕುಲ್ಲಾ ಒಂದಿತ್ತಿನ ಪೊರ್ತುಡು ಕಾರು ದುಂಬುಕೊನ ಒಡ್ಚಿ ಉಂತಾಲೆಂದು ಸೂಚನೆ ಕೊರ್ನಲ ಡ್ರೈವರ್ ಸೀದಾ ಕಾರ್ ಕೊನುದು ಅವು ಮೆಸ್ಕಾಂ ಬೇಲೆದರೆಗೂ ಗುದ್ದುದು ಕರೆಂಟ್ ಕಂಬ ತುಂಡಾದ ಕಾರ್ದ ಮಿತ್ತ ಬೂರ್ನ ವಿಚಿತ್ರ ಸಂಗತಿ ಅಂಗಾರೆ ಕಾಂಡೆ ನಡೆತದುಂಡು. ಶಿರ್ವದ ನ್ಯಾರ್ಮಾ ಪನ್ಪುನವಲು ಟ್ರಾನ್ಸ್ಫಾರ್ಮರ್ನ 12 ಜನ ಮೆಸ್ಕಾಂ ಬೇಲೆದಕ್ಲು ರಿಪೇರಿ ಮಲ್ತೊಂದಿತ್ತೆರು. ಈ ಪೊರ್ತುಡು ಒಂತೆ ಪೊರ್ತು ಮಾರ್ಗುಡು ಸಂಚಾರ ತಡೆದುಂಡು. ಈ ಪೊರ್ತುಡು ಕಟ್ಟಪಾಡಿಡ್ದು ಶಿರ್ವದಂಚಿಗೆ ಬರೊಂದಿತ್ತಿನ ರಿಡ್ಸ್ ಕಾರ್ದ ಡ್ರೈವರ್ ಸೀದಾ ಗಾಡಿ ಕೊನುದು ಮೆಸ್ಕಾಂ ಬೇಲೆದಕ್ಲೆಗ್ ಗುದ್ದುದೇರು ದೆಡ್ದು ಮೆಸ್ಕಾಂದ ಮೂವರೆಗೆ ಪೆಟ್ಟಾತಂಡು ಕರೆಂಟ್ ಕಂಬ ಕಾರ್ದ ಮಿತ್ತ ಬೂರ್ದು ಕಾರ್ಗ್ ನಷ್ಟ ಆತಂಡು ಪೆಟ್ಟಾಯಿನಕ್ಲೆಗೂ ಶಿರ್ವ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಗೂ ಕೊನುದು ಮರ್ದು ಮಲ್ತದಂಡು ಆರೋಪಿ ಕಾರ್ ಡ್ರೈವರ್ ಮಿತ್ತ ಕೇಸ್ ಪಾಡ್ತಂಡು. ಈ ಸಂಗತಿ ಹಿಡಿದು ಅರ್ಧ ಗಂಟೆಡ್ಲ ಹೆಚ್ಚ ಪೊರ್ತು ಸಂಚಾರಗೂ ತಡೆಪು ಬೂರ್ದು ಶಾಲಾ ಜೋಕುಲು ಬೊಕ್ಕ ಬೇಲೆದಕ್ಲೆಗ್ ಪೋಪುನಕ್ಲೆಗ್ ಸಮಸ್ಯೆ ಆದಿತ್ತಂಡು. ಕರಿಯಪ್ಪ ಶೆಣೈ ಶ್ರೀನಿವಾಸ್ ಬೊಕ್ಕ ಪ್ರೇಮನಾಥ ಶೆಟ್ಟಿ ಇಂಚ ಊರ್ದಕ್ಕಲು ಸರಿಯಾಯಿನ ಸಂಚಾರ ವ್ಯವಸ್ಥೆಗಾದ ಸಾಕಾರ ಕೊರಿಯರು. ಬರವುದ ಕಾರುಲೆನು ಸರಿ ತೂಕುನ ಬೊಕ್ಕ ಅಕ್ಟೋಬರ್ 2 ಮಹಾತ್ಮ ಗಾಂಧಿ ಜಯಂತಿನ ಆಚರಣೆ ಮಲ್ಪುನ ಶರ್ತದ ಮಿತ್ತು ಸೆಪ್ಟೆಂಬರ್ 27 ಅಕ್ಟೋಬರ್ 10 ಮುಟ್ಟ ದಸರಾ ರಜೆ ಕೊರಿಯರೆ ಜಿಲ್ಲಾಧಿಕಾರಿಲೆಗ್ ಎಲ್ಯ ಬೊಕ್ಕ ಮಲ್ಲ ಶಾಲೆ ಬರವು ಮಂತ್ರಿ ಬಿಸಿ ನಾಗೇಶ್ ಸೂಚನೆ ಕೊಡ್ತೆರು. ದಸರಾ ರಜೆನು ಮಾರ್ನಿಮಿಗು ಹೊಂದುನಂಚ ಸೆಪ್ಟೆಂಬರ್ 27 ಅಕ್ಟೋಬರ್ 10 ಮುಟ್ಟ ಕೊರಿಯರೆ ಬೇಡಿಕೆ ಸರ್ಕಾರಗೂ ಪೊಯ್ ನೀಡಿದವ್ರ ಅವೆನು ಪಿಂದದು ಬರವುದ ಕಾರುಲಿನು ಸರಿ ತೂಕುನ ಬೊಕ್ಕ ಅಕ್ಟೋಬರ್ 2 ಮಹಾತ್ಮ ಗಾಂಧಿ ಜಯಂತಿನ ಆಚರಣೆ ಮಲ್ಪುನ ಶರ್ತದ ಮಿತ್ತು ರಜೆನು ಕೊರಿಯರೆ ಜಿಲ್ಲಾಧಿಕಾರಿಲೆಗ್ ಎಲ್ಯ ಬೊಕ್ಕ ಮಲ್ಲ ಶಾಲೆ ಬರವು ಮಂತ್ರಿ ಬಿಸಿ ನಾಗೇಶ್ ಸೂಚನೆ ಕೊಡ್ತೆರು. ವರ್ಷಲದಂಚ ಈ ಸತ್ತಿಲ ರಾಜ್ಯದ ಶಾಲೆಲಿನ ಬರವುದ ಕಾರ್ಯಲಿನ ನಿಘಂಟು ಮಲ್ತದು ಬರವುದ ಮಾರ್ಗಸೂಚಿಯನ್ನು ಪಿದಡ್ಪಾಂಡು. ಈ ಮಾರ್ಗಸೂಚಿದಂಚ ಶಾಲೆ ಸುರು ಮುಗಿತಲದ ದಿನ ದಸರಾ ಅರೆಗಾಲದ ರಜೆ ಬೊಕ್ಕ ಇಲ್ಯ ಪರೀಕ್ಷೆ ನಡಪಬಡಾಯಿನ ಪೊರ್ತು ಇಂಚಿತ್ತಿ ವಿವರಲುಪ್ಪುಂಡು. ಕೆಲವು ಊರ್ದ ಸಂಗತಿಲೆಗ್ ಸರಿಯಾದ ಬರವುದ ಮಾರ್ಗಸೂಚಿಡು ನಿಘಂಟು ಮಲ್ದಿನ ಏಳ್ಯ ಪಟ್ಟಿಡು ಮಾರ್ಪಾಡ ಅಗತ್ಯ ಇತ್ತಂಡ ಸಂಬಂಧಪಟ್ಟಿನ ಜಿಲ್ಲಾಧಿಕಾರಿಲು ಜಿಲ್ಲಾ ಮುಖ್ಯ ಕಾರ್ಯ ತೂವೊನ್ನ ಅಧಿಕಾರಿಲೇನು ಬದಲಾವಣೆ ಮಲ್ತೊನೆರೆ ಈ ತೊರ್ತುಗು ಒಪ್ಪಿಗೆ ಕೊಡ್ತೊಂದು ಶಿಕ್ಷಣ ಮಂತ್ರಿಯರು ಆದೇಶಡು ತೆರಿಪಾಯಿರು. ಶಾಸಕರು ವೇದವ್ಯಾಸ್ ಕಾಮತ್ ದಸರಾ ಪೊರ್ತುಡು ಶಾಲಾ ಜೋಕ್ಲೆಗ್ ರಜೆ ಕೊರಿಯರೆ ಮಂತ್ರಿ ಬಿಸಿ ನಾಗೇಶ್ವರಿಗೂ ಭಿನ್ನೈತೊನ್ನ ಬೇರಿಕೆ ಮಂತ್ರಿಯರು ಈ ಆದೇಶ ಪಿದಡ್ಪಾದಿರು. ಎಲ್ಯ ಬೊಕ್ಕ ಮಲ್ಲ ಶಾಲೆಡು ಅತಿಥಿ ಶಿಕ್ಷಕರಾದ ಬರವು ಕಲ್ಪನಕ್ಲೆಗ್ ಸೆಪ್ಟೆಂಬರ್ 25 ತವುಲೈ ಮರ್ಯಾದಿ ಸಂಬಳ ಬಿಡುಗಡೆ ಮಲ್ತಜಿಂಡ 27 ಜಿಲ್ಲೆದೋರ್ಮೆಡ್ ಪ್ರತಿಭಟನೆ ಮಲ್ಪುವಂದು ಅತಿಥಿ ಶಿಕ್ಷಕರ ಸಂಘದ ಗುರಿಕಾರ್ದಿ ಚಂದ್ರಿಕಾ ಸುದ್ದಿಕೊಟ್ಟಡು ಪಂತೆರು.
ಪ್ರಾಥಮಿಕ ಬೊಕ್ಕ ಪ್ರೌಢಶಾಲಾ ಜಿಲ್ಲಾ ಅತಿಥಿ ಶಿಕ್ಷಕರ ಸಂಘದ ಗುರುಕಾರ್ದಿ ಚಂದ್ರಿಕಾ ಸುದ್ದಿ ಕೊಟ್ಟುಡುಪಾತಿರ್ದು ಸರಕಾರಿ ಶಾಲೆಲಿಡು 10 ವರ್ಷಲಿಡ್ದು ಪಂಡ 2016 ಹಿಡ್ದು 2022 ಮುಟ್ಟ ಸರಕಾರ ಬರವು ಕಲ್ಪಾಯರೆ ಬಿನ್ನಿರ್ ನಂಚ ಜನದಿ ಒಂದುಂಡು ರಾಜ್ಯದೋರ್ಮೇಡ 30,000 ದಾತ ಬಿನ್ನೆರು ಶಿಕ್ಷಕರು ಈ ಬೇಲನ್ನು ನಂಬೊಂದು ಬದುಕು ಸಾಗಾವಂದುಲ್ಲೆರು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬಿನ್ನೆರಾದು ಬರವು ಕಲ್ಪಾವನೌಲು 705 ಜನ ಉಳ್ಳೇರು ಅಂಡ ಕಾಲ ಕಾಲಗೂ ಸರಿಯಾದ ಎಂಕ್ಲಿನ ಮರ್ಯಾದಿ ಪಣವು ಬಿಡುಗಡೆ ಮಲ್ಪೊಡುಂದು ಒತ್ತಾಯ ಮಲ್ತೆರು ಎಡೆಮುಟ್ಟ 7,500 ರೂಪಾಯಿ ಮರ್ಯಾದಿ ಪಣವು ಕೊರೊಂದಿತ್ತೆರು ಅಂಡ ಈ ಬರವು ವರ್ಷದ ಭಿನ್ನೈತೊಂದು ಪಾಕ ಓಲೆಲೇನು ಕೊರಿಬೊಕ್ಕ ಸರ್ಕಾರ 10,000 ರೂಪಾಯಿ ಮರ್ಯಾದಿ ಪಣವು ಘೋಷಣೆ ಮಲ್ತದುಂಡು 2022 ಮೇ 15 ಕರ್ತವ್ಯಗೂ ಹಾಜರಾತ ಆಂಡ ಇಡೆಮುಟ್ಟ ಎಂಕ್ಲಿಗೆ ಪೊಡಿ ಕಾಸ್ಲ ಬೈದಜಿ ಸರ್ಕಾರ ಮರ್ಯಾದಿ ಪಣವನ್ನು ಇತ್ತೇನೆ ಬಿಡುಗಡೆ ಮಲ್ಪೊಡುಂದು 6 ಒತ್ತಾಯ ಮಲ್ತೆರು ಸೆಪ್ಟೆಂಬರ್ 25 ತವುಲೈ ಮರ್ಯಾದಿ ಸಂಬಳ ಬಿಡುಗಡೆ ಮಲ್ತಜಿಂಡ 26 ಜಿಲ್ಲೆ ಡೋರ್ಮಿಡು ಪ್ರತಿಭಟನೆ ಮಲ್ಪುವ ಸಂಘದ ಗುರ್ಕಾರ್ದಿ ಚಂದ್ರಿಕಾ ಪಂಡಿರು. ಒಬ್ಬರಿಗೆ ಕೊಡುವಂಥ ಸ್ಯಾಲ್ರಿಯನ್ನು ಅತಿ ಶಿಕ್ಷಕರಿಗೆ 4 ಜನರಿಗೆ ಕೊಡಬೇಕಾಗ್ತದೆ. ಅಷ್ಟು ಕಡಿಮೆ ಸಂಬಳವನ್ನು ನಮಗೆ ಕೊಡ್ತಾರೆ. ಆ ಕೊಡುವಂಥದ್ದನ್ನು ಕೂಡ ತಿಂಗಳು ಕೊಡೋದಿಲ್ಲ, 5 ತಿಂಗಳಿಗೆ 6 ತಿಂಗಳಿಗೆ ಒಮ್ಮೆ ಕೊಟ್ಟರೆ ನಾವು ಜೀವನ ನಿರ್ವಹಣೆ ಹೇಗೆ ಮಾಡೋದು? ಪ್ರತಿಯೊಂದಕ್ಕೂ ಮನೆಯವರಲ್ಲಿ ಎಷ್ಟು ಕೇಳ್ಬೋದು? ಮನೆಯಿಂದ ಕೇಳಿಕೊಂಡು ಅಪ್ಪ ಅಮ್ಮನಿಂದ ಗಂಡಂದಿರಿಂದ ಎಷ್ಟು ಕೇಳ್ಬೋದು? ಅವರು ಹೇಳ್ತಾರೆ, ನೀವು ದುಡಿಲಿಕ್ಕೆ ಹೋಗ್ತೀರಲ್ಲ, ಯಾಕೆ ದುಡಿಲಿಕ್ಕೆ ಹೋಗೋದು? 1 ರೂಪಾಯಿ ನಾವು ಪ್ರತಿದಿನ ನಿಮಗೆ ಹೋಗುವಾಗ ಕೊಡಬೇಕು ಅಂತಾದರೆ ನಾವೆಲ್ಲಿಂದ ಕೊಡೋದು ಅಂತ ಕೇಳ್ತಾರೆ. ನಿಜವಾಗಿ ಅಪ್ಪ ಅಮ್ಮನದ್ದು ಗಂಡನದ್ದು ಕರ್ತವ್ಯ ಆಗಿರ್ತದೆ, ಆದರೆ ನಾವು ಮನೆಯಲ್ಲಿದ್ದರೆ ಮಾತ್ರ ಅದು. ನಾವು ದುಡಿಲಿಕ್ಕೆ ಹೋಗುವಾಗ ಅವರು ನಮಗೆ ಕೊಡಬೇಕಾದಂಥ ಅವಶ್ಯಕತೆ ಇರುವುದಿಲ್ಲ. ಅದಕ್ಕಾಗಿ ನಾವು ಹೇಳುವಂಥ ನಮಗೆ ಕೊಡುವಂಥ ಸ್ಯಾಲ್ರಿಯನ್ನು ತಿಂಗಳು ಕೊಡಲಿ ಮತ್ತು ನಮಗೆ ಕೊಡುವಂಥ ಈ ಏನು ಗೌರವಧನ ಅದನ್ನು ಕನಿಷ್ಠ ವೇತನಕ್ಕೆ ನಿಗದಿಗೊಳಿಸಲಿ ಅಂತೇಳಿ ನಾವು ಕೇಳ್ತಿದ್ದೇವೆ. ಕನಿಷ್ಠ ವೇತನ 22,000 ಆದರೂ ನಮಗೆ ಕೊಡಬೇಕು ಅಂತೇಳಿ ನಾವು ಸರ್ಕಾರಕ್ಕೆ ಮನವಿ ಮಾಡ್ತಾ ಇದ್ದೇವೆ. ಕುಡ್ಲ ತಾಲೂಕು ಮೂಡುಶೆಡ್ಡೆದ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘದ ನಿಲಿಟ್ಟು ಬ್ರಹ್ಮಶ್ರೀ ನಾರಾಯಣಗುರು ಮಂದಿರಡು ಐತಾರ ಗುರುಕ್ಲೆನ 170ನೇ ವರ್ಷದ ಜನ್ಮ ದಿನಾಚರಣೆ ಅಟ್ಟಣೆ ಮತದಿತ್ತರು. ಭಜನಾ ಸಂಕೀರ್ತನೆ ನಡಪಾದು ರಾತ್ರಿ ಗುರುಪೂಜೆ ಕರಿತೆರು. ಓಲು ದೇವಸ್ಥಾನ ಕಟ್ಟುವರ ಅವಳು ಶಾಲೆ ಸುರು ಮಲ್ಪ್ಲೆ ದೇವಿರು ಗುಂಡದುಲಾಯಿ ಉಪ್ಪುನಿ ಮಾತ್ರಾತ್ 6 ನಿಕ್ಲಿನ ಆತ್ಮೊಡೆ ಉಲ್ಲೇರು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವಿರು ಇಂಚ ಲೋಕ ನರಮಾಣ್ಯ ತತ್ವಲೇನು ಸಾರ್ದು ದೇವಸ್ಥಾನಗೂ ಪೊಗ್ಗೆರೆ ಅವಕಾಶ ಇಜ್ಜಂದಿನಕ್ಲೆಗ್ ಬೇತನೆ ದೇವಸ್ಥಾನ ಕಟ್ಟಾದ ಕೊರ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಮಹಾಗುರು ಸಂತ ಶ್ರೇಷ್ಠ ಪನ್ಪುನ ಪೆರ್ಮೆಗ್ ಸಂದುದೆರು. ಸೋನ ತಿಂಗೊಲ್ದ ಸತಭಿಷ ನಕ್ಷತ್ರದ ದಿನ ವರ್ಷಲ ಅರೆನ ಪುಟ್ಟನ ದಿನನು ಗುರು ಜಯಂತಿ ಆದ ಆಚರಣೆ ಮಲ್ತೊಂದುಲ್ಲೆರು. ಈ ಸರ್ತಿ ಶನಿವಾರ ಗುರು ಜಯಂತಿದ ದಿನ ಆದಿತ್ತದು ಪಾಕ ಕಡೆಟ್ ಐತಾರಲ ಕಾರ್ಯಕ್ರಮ ನಡೆತದುಂಡು. ಕುಡ್ಲ ತಾಲೂಕು ಮೂಡುಶೆಡ್ಡೆದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ನಿಲೆಟ್ ಐತಾರ ಗುರುಕ್ಲೆನ 170ನೇ ವರ್ಷದ ಜನ್ಮ ದಿನಾಚರಣೆ ನಡಪಾಯಿರು. ಮಧ್ಯಾಹ್ನದ ಬೊಕ್ಕ ಭಜನಾ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತುಂಡು. ಶಿವಶಕ್ತಿ ಭಜನಾ ಮಂದಿರ ಶಿವನಗರ, ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಭಜನಾ ಮಂದಿರ ಜಾರದ ಬೊಟ್ಟು, ಮುಗಿಲಾ ಫ್ರೆಂಡ್ಸ್ ಮುಗಿಲಾ, ಬಜರಂಗದಳ ಮೂಡುಶೆಡ್ಡೆ, ಶ್ರೀಕೃಷ್ಣ ಭಜನಾ ಮಂದಿರ ಕೃಷ್ಣನಗರ, ಶ್ರೀದೇವಿ ಭಜನಾ ಮಂದಿರ ಅರ್ಬಿ ಬೊಕ್ಕ ಸಂಘದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಕ್ಲೆಡ್ದು ಭಜನಾ ಸಂಕೀರ್ತನೆ ನಡೆತುಂಡು. ರಾತ್ರಿ ಭಜನೆ ಮುಗಿತಲಾದ ಗುರುಪೂಜೆ ಮಲ್ತೆರು. ಮೂಡುಶೆಡ್ಡೆ ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ಜಯಶ್ರೀ, ಮೂಡುಶೆಡ್ಡೆ ಜಾರಂದಾಯ ಸಾನದ ಪ್ರಕಾಶ್ ಜತ್ತಿ ಪೂಜಾರಿ, ಮಾರಪ್ಪ ಪೂಜಾರಿ ವ ಮಂಜೂರು, ಪದ್ಮನಾಭ ಬೊಟ್ಟಿಕೆರೆ, ಪೇಬಿ ಪೂಜಾರಿ, ವಿಜಯ ಪೂಜಾರಿ, ಪ್ರಕಾಶ್ ನೇಜಿಗುರಿ, ಮುಖೇಶ್ ಬೊಕ್ಕ ಊರ್ದ ಸುತ್ತಮುತ್ತದ ಭಕ್ತರು, ನಾರಾಯಣ ಗುರುಕ್ಲೆನ ಅಭಿಮಾನಿಲು, ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘದ ಸರ್ವ ಸದಸ್ಯರು ಪಾಲ್ಗೊಳ್ಳುತ್ತಿದ್ದರು. ಹರಿ ಗೋವಿಂದ ಗೋವಿಂದ ಹರಿ ಗೋಪಾಲ ಗೋಪಾಲ ಪಾಂಡುರಂಗ ಪಂಡರೀನಾಥ ಪಾವನ ನಾಮ ಗೋವಿಂದ. ಹುಡ್ಲದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಅಂಗಾರೆ ಅಂಗಾರಕ ಸಂಕಷ್ಟೇ ಬಾರಿ ಗೌಜಿಡು ಆಚರಣೆ ಆಂಡ್ ಮಧ್ಯಾಹ್ನ ಮಹಾಗಣಯಾಗದ ಪೂರ್ಣಾಹುತಿ ಮಲ್ತದ ಮಾಪೂಜೆ ಕರಿತೆರು. ಕುಡ್ಲದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಅಂಗಾರೆ ಭಾರಿ ಸಂಭ್ರಮ ನಿಲೆ ಉರ್ದಿತ್ತರು. ಅಂಗಾರಕ ಸಂಕಷ್ಟಿದ ಆಚರಣೆಗೆ ಅಟ್ಟಣೆ ಮಲ್ತದಿತ್ತರು. ತಿಂಗಳು ಗೊಂಜಿ ಸಂಕಷ್ಟಿದಂಚ ವರ್ಷಗೂ 12 ಸಂಕಷ್ಟಿ ಬರ್ಪುಂಡು. ಅಂಡ ಅಂಗಾರದ ದಿನ ಬರ್ಪುನ ಸಂಕಷ್ಟಿ ಭಾರಿ ಶ್ರೇಷ್ಠಗೆ
ಶರವು ಕ್ಷೇತ್ರನು ಭಕ್ತರು ತರಾವರಿ ಪುರ್ಪೊಲಿಡು ಸಿಂಗಾರ ಮಲ್ತದಿತ್ತರು ಕಾಂಡಿಡ್ದೆ ಪಾಕ ಜನ ಭಕ್ತರು ದೇವಸ್ಥಾನಗೂ ಬತ್ತದು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವರೆಗೂ ಕೈ ಮುಗಿದು ಪಂಚಗಜ್ಜಾಯ ಗಣಪತಿ ಹೋಮ ಅಪ್ಪದ ಸೇವೆ ಮಲ್ಪಾದು ಪ್ರಸಾದದೆ ತೊಂಡೆರು ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಶರವು ರಾಘವೇಂದ್ರ ಶಾಸ್ತ್ರಿಲಿನ ದುಂಬಾಳ್ತಿಡು ಧಾರ್ಮಿಕ ಕಾರ್ಯಕ್ರಮಗಳು ನಡೆತಿಡು ಮಧ್ಯಾಹ್ನ ಮಾಗಣಯಾಗದ ಪೂರ್ಣಾಹುತಿದ ಒಟ್ಟುಗೂ ಶ್ರೀ ಮಹಾಗಣಪತಿ ದೇವರಿಗೂ ವಿಶೇಷ ಮಾಪೂಜೆ ಮಲ್ತಿರು ಸಂಕಷ್ಟಿ ವೃತ್ತಪತ್ತಿನ ಭಕ್ತರು ಬೊಕ್ಕ ಶರವು ದೇವಸ್ಥಾನಗೂ ನಿಚ್ಚಲ ಬರ್ಪನ ಭಕ್ತರು ಈ ಪೊರ್ತುಡಿದ್ದು ಶ್ರೀ ಮಹಾಗಣಪತಿ ದೇವರನ ಇಂಬು ನಟ್ಟೊಂಡೆರು. ರಾಜ್ಯಡು ಬೇತೆ ಬೇತೆ ಕಡಿಟ್ಟು ಕರಿನ ಕೆಲವು ದಿನಕ್ಲೆಡು ಬುಡಂದೆ ಗಾಳಿ ಬರ್ಸ ಬರೊಂದು ಪುನಿಡ್ದಾವ್ರ ಕಡಲ್ದ ಸ್ಥಿತಿಗತಿ ಎತ್ವಾಸಿ ಆತನು ಅಂಚಾದ ಯಂತ್ರ ಓಡಲಿಗೂ ಮೀನು ಪತ್ತರ ಸಾಧ್ಯ ಆವಂದೆ ಕರೆ ಬರಿಕ ಬೈದ ಮೀನು ಪತ್ತನೇನು ಮುಗಿತದ ಬತ್ತಿನ ಬೋಟ್ ದಕಲು ಪಿರ ಓಡ ಜಪಡಾದಜೆರು ರಾಜ್ಯಡು ಬೇತೆ ಬೇತೆ ಕಡಿಟ್ಟು ಕರಿನ ಕೆಲವು ದಿನಕ್ಲೆಡು ಬುಡಂದೆ ಗಾಳಿ ಬರ್ಸ ಬರೊಂದಿತ್ತಿನಿಡ್ದಾವ್ರ ಕಡಲ್ದ ಸ್ಥಿತಿಗತಿ ಎತ್ವಾಸಿ ಆತಂಡು ಅಂಚಾದ ಯಂತ್ರ ಓಡಲಿಗೂ ಮೀನು ಪತ್ತರ ಸಾಧ್ಯ ಆವಂದೆ ಕರೆವರಿಕ ಬೈದ ಮೀನ್ ಪತ್ತುನೇನು ಮುಗಿತದ ಬತ್ತಿನ ಬೋಟ್ ದಕ್ಕಲು ಪಿರ ಓಡ ಜಪುಡಾದೆರು ತಿಂಗೊಳುಡ್ದು ದುಂಬು ಮೀನುಗಾರಿಕೆದ ಕಾಲ ಶುರುವಾದ ಎಡ್ಡೆ ಮೀನು ತಿಕ್ಕುನೇನು ಎದುರು ಹೊಂದಿತ್ತೆರು ಆದಾಯ ಕೈ ಸೇರುನ ದುಂಪೆ ಅದೃಷ್ಟ ಕೈ ಕೊಡ್ತುಂಡು ನಿಚ್ಚಲ ಕೋಟಿಗಟ್ಲೆ ರೂಪಾಯಿ ಬೇರುಗೂ ಪೆಟ್ಟು ಬುಡ್ದುಂಡು ಕಡಲಡು ಗಾಳಿಡ್ದಾವ್ರ ನೀರ್ದ ಒತ್ತಡಲ ಹೆಚ್ಚಾತಂಡು ಮಲ್ಪೆ ಬಂದರಡು ಶೇಕಡ ಎಲ್ಪದಾತು ಓಡುಲು ಕರೆ ಹೊಂದುದ ಕಾರವಾರ ಬಂದರ್ ಸೇರ್ನಂಚ ಕೈತಲ್ದ ಬಂದರಡು ನಿಲೆ ಮಲ್ತೊಂದ ಕುಡ್ಲಾ ಬಂದರ ಸುತ್ತುಡು ಸೆಪ್ಟೆಂಬರ್ ಮೂಜೆಡ್ದು ಸರಿಯಾದ ಮೀನು ಪತ್ತೆರೆ ಸಾಧ್ಯ ಆತಜಿ ಕಾಂಡೆ ಪಿದಾಡಿಂಡಲ ಪರ್ಸಿನ್ ಬೋಟುಲು ತೂಫಾನ್ ಶುರುವಾಂಡು ಅರ್ಧೊಡೆ ವಾಪಸ್ ಬರೊಂದುಲ್ಲ ಅಂದು ಪರ್ಸಿನ್ ಬೊಕ್ಕ ಟ್ರಾಲ್ ಬೋಟ್ ಸಂಘದ ನಿತಿನ್ ಕುಮಾರ್ ಕುಡ್ಲಡು ಮಾಧ್ಯಮಗಳಿಗೆ ಮಾಹಿತಿ ಕೊಡ್ತಿರು ಮಲ್ಪೆ ಬಂದರಿಡ್ಲ ಮೀನುಗಾರಿಕೆ ಓಡಲು ಕಡಲು ಮೀನುಗಾರಿಕೆಗೆ ಪೋವಂದೇ ಉಂಟುದ ಸೆಪ್ಟೆಂಬರ್ 14 ಮುಟ್ಟ ಗೋವಾ ಮಹಾರಾಷ್ಟ್ರ ಗುಜರಾತ್ ಕರಾವಳಿಡು ಜೋರು ಗಾಳಿ ಬರ್ಸದ ಲಕ್ಷಣ ಉಂಡು ಹವಾಮಾನ ಇಲಾಖೆ ಸೂಚನೆ ಕೊಡ್ತುಂಡು ಕಡಲಡು ಗಾಳಿದ ಒತ್ತಡ ಹೆಚ್ಚಾದು ಬೋಟುಲಿನ ನಿಯಂತ್ರಣಡು ದಿಯರೆ ಸಾಧ್ಯ ಆವುಂದಿಜ್ಜಿಂದು ಮೀನು ಪತ್ತು ನಕಲು ತೆರಿಪಾದಿರು ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆ ದಾನಿಲಿಟ್ಟು ಪೇಂಟದ ಕೇರಳ ಸಮಾಜಂ ಕಟ್ವಣದ ಸಭಾಂಗಣುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೇನ 158ನೇ ವರ್ಷದ ಜನ್ಮ ದಿನಾಚರಣೆ ಶಾಲಾ ಕಾಲೇಜ್ ಜೋಕ್ಲೆಗೂ ಗುರುಕ್ಲೇನ ಬಗೆಟ್ಟು ಭಾಷಣ ಪಂಥದ ಒಟ್ಟುಗೂ ಐತಾರ ನಡೆತುಂಡು ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆ ದಾನಿಲಿಟ್ಟು ಪೇಂಟದ ಕೇರಳ ಸಮಾಜಂ ಕಟ್ವಣದ ಸಭಾಂಗಣುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೇನ 158ನೇ ವರ್ಷದ ಜನ್ಮ ದಿನಾಚರಣೆ ಶಾಲಾ ಕಾಲೇಜು ಜೋಕ್ಲೆಗೂ ಗುರುಕ್ಲೇನ ಬಗೆಟ್ಟು ಭಾಷಣ ಪಂಥದ ಒಟ್ಟುಗೂ ನಡೆತುಂಡು ವೇದಿಕೆದ ಸಲಹಾ ನಿರ್ದೇಶಕರು ನೀಲಯ ಮಗರಿ ಎದುಕೊಂದು ಸುರತ ಪಾತ್ರ ಪಂಡಿರು ದಕ್ಷಿಣ ಕನ್ನಡ ಜಿಲ್ಲೆದ ಹೃದಯ ಭಾಗವಾಯಿನ ಮಂಗಳೂರು ಸ್ಥಾಪನವಾಯಿತು ಐದು ಒಕ್ಕ ನಿರಂತರವಾದ ಈ ಸಮಾಜಡು ಪಿರೈತ್ತರ ವರ್ಗನು ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಒಂಚೂರು ರಾಜಕೀಯವಾದದ್ದು ತುಂಬ ಬರಡು ಪಂಪರ ಉದ್ದೇಶಗಳು ಎಂಕಲು ದಿಂಜ ಬೇರೆ ಮತ್ತೊಂದು ಬತ್ತ ಐಟು ಮುಖ್ಯವಾದ ಗುರುಕುಲ ಒಂಜಿ ಅಮರವಾಣಿತ್ತದೆ ಸಂಘಟನೆ ಮಲ್ಪುಲೆ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಕೊರ್ಲೆ ಆ ಮೂಲಕವಾದ ಈ ಸಮಾಜವನ್ನು ದೆರ್ತಪತ್ತೊಲೆ ಪಂಪಿನ ಒಂದು ಸಂದೇಶ ಬರೆಯರು ವೇದಿಕೆದ ಗುರಿಕಾರ್ಯರು ಸುದರ್ಶನ್ ಡಿ ಸುವರ್ಣ ಗುರುಕಾರ್ಮೆಡು ಸಾಹಿತಿ ಆರ್.ಕೆ. ಬಂಗೇರ ಆತ್ಮಶಕ್ತಿ ಪತ್ರಿಕೆದ ಸಂಪಾದಕರು ಕೆ ವಾಮನ್ ವಕೀಲರ್ ಅರುಣ್ ಬಂಗೇರ ಇಂಚ ಭಿನ್ನ ರೀತಿಯ ಕಾರ್ಯಕ್ರಮ ಉದಿಪನಾಂಡು ಅರುಣ್ ಬಂಗೇರ ಪಾತಿರ್ದು ತಾನು ಬಾರಿ ಕಷ್ಟೋಡು ಕಲ್ತದು ಮಿತ್ತು ಬತ್ತೀನಿ ಅಪ್ಪಗ ವಿದ್ಯಾರ್ಥಿ ವೇತನ ಇಜ್ಜಾಂಡ್ ಬಿರುವೆರಿಗೂ ಸಪೋರ್ಟ್ ಕಮ್ಮಿ ಮಾತಾ ಜಾತಿ ದಕ್ಲಿನ ನಮ್ಮ ಮಿತ್ತು ದೀಪ ಅಂಡ ನಮ್ಮ ಜಾತಿ ದಕ್ಲಿನ ನಮೂನೆ ಸಸಾರ ಮಲ್ಪುವ ನೂದು ಬಿಲ್ಲವ ಸಂಘ ಉಂಡು 10 ಸಮುದಾಯ ಭವನ ಕಟ್ಟದು ಬಡವರಿಗೂ ಮದಿಮೆಗೂ ಸಾಯ ಮಲ್ಪೋಲಿಂದ ಪಂಡಿರು ಎಂಕಲು ಕಲದಿನ ಬಂಗಂತುಂಡ ಇತ್ತಪುರ ಈ ವಿದ್ಯಾರ್ಥಿ ವೇತನ ಒಂದೊಂದು ಅರ್ಥಪೂರ್ಣ ಕಾರ್ಯಕ್ರಮ ಎಂಕಲ್ ಪೂರ ಮಸ್ತ್ ಬಂಗೋಡು ಕಲ್ತೀನಿ ನಾನು ಆ್ಯಕ್ಚುಲಿ ಎನ್ನ ಊರು ಬೆಳುವಾಯಿ ಮೂಡಬೇದಿ ಎಂಕಲ್ ಪ್ರಾಕ್ಟೀಸ್ ಮಾಡ್ಕೊಂಡಾಗ 1995 ಎಂಕಲ್ ಬೆಳುವಾಯಿಡ್ದು ಬರೋಡು ಬಸ್ಸಟ್ಟು ಬತ್ತದ ಮೂಲು ಕುಡ್ಲ ಬಂದ್ಬಿಡೋಂಜಿ ಕಡಲು ಬೊಕ್ಕ ನಮ್ಮ
ನಮ್ಮ ಜಾತಿದಾಗಲಿ ಬೇರೆ ಜಾತಿದಾಗಲಿ ಬೇಜಾರು ಮಾಡ್ಕೊಳ್ತೀವಿ. ನಮ್ಮ ಜಾತಿಯಾಗಲಿ ಭಾರಿ ಸಪೋರ್ಟು ಕಮ್ಮಿ. ದೆಂಜೆಲ್ಲ ಪೂಜಾರಿಗಳ ಒಂಜೆ ದಯಪಂಡ ನಮ್ಮ ಕಾರು ಇಪ್ಪರ ಬೇಟೆಯವರಿಗೆಲ್ಲ ಬಿಡ್ತಿ. ನಮಗೆ ಬೇತ ಜಾತಿದ ಡಾಕ್ಟರ್ ಅವಳು, ಬೇತ ಜಾತಿದ ಭಟ್ರ ಅವಳು, ಬೇತ ಜಾತಿದ ಏರ್ಪುರ ಬೇತ ಜಾತಿಗಳು ಅಕ್ಲೇ ನಮ್ಮ ಮಲ್ಲ ಜನ ನಮ್ಮ ಜಾತಿಯ ಪಂಡ ಆಯ್ದಾದ ಗೊತ್ತು ಅನ್ನೋ ಕಾರು. ಆತ್ಮಶಕ್ತಿ ಸಂಪಾದಕರು ಕೆ ವಾಮನ್ ಪಾತಿರ್ದು ಆತ್ಮಶಕ್ತಿ ಪತ್ರಿಕೆ ಬ್ಯಾಂಕ್ ಬುಳಿಚಿಲು ಬಗೆಟ್ ತೆರಿಪಾದು ನಾರಾಯಣ ಗುರು ಶಾಂತಿಡು ಕ್ರಾಂತಿಕಾರಕ ಬದಲಾವಣೆ ಮಲ್ತೆರು. ಬೇತೆ ಬೇತೆ ಸ್ವಾಮೀಜಿಲು ಜಾತಿ ಧರ್ಮಗಾದ ಉಲ್ಲೇರು ಆಂಡ ನಾರಾಯಣ ಗುರುಕುಲು ಮಾತ ಜಾತಿ ಧರ್ಮಗಾದ ಕೆಲಸ ಮಲ್ತಿನಾರೆಂದು ಪಂಡಿರು. ಪ್ರತಿ ಒಂದು ಜನಗಳಿಗೆ ಕೂಡ ಸಾಮಾನ್ಯ ಸಿಂಪಲ್ ಸಂದೇಶ ಶಾಂತ ರೀತಿಯ ಕ್ರಾಂತಿಕಾರ ಬದಲಾವಣೆ ಮಲ್ತಿನ ಪಂಡಗ ಬ್ರಹ್ಮಶ್ರೀ ನಾಡಗುರುವೆ ಎತ್ತೋ ಮುಕ್ಳು ಸನ್ಯಾಸಿ ನಕ್ಲ ಅವಳು ಮಠಾಧೀಶ ನಕ್ಲ ಮಲ್ತೇವೆ ಆ ನಕ್ಲ ಬಯಾಸ್ ಲೆಕ್ಕ ಒಂದೇಜಿ ಧರ್ಮ ಒಂದೇಜಿ ಜಾತಿಗೆ ಅಂಚೆ ಸೀಮಿತ ಆದುಕೊಂಡು ನಮ್ಮ ಒಕ್ಕಲಿಗರಾದಪ್ಪು ವೀರಶೈವಾದಪ್ಪು ಆಡ ಮೇನ್ ಅಂಚೆ ಮಾತ ಇಂಕ್ಲು ಒಂಜಿ ಜಾತಿ ಇಚ್ಛೆಗ್ಲೆ ಧರ್ಮ ಇಚ್ಛೆಗ್ಲೆ ದೇವರು ನೀ ನಮ್ಮನೆ ಮಲ್ತಿದೆ ಒಂದು ಮಸ್ತ್ ಮಲ್ತಿರ ಪ್ರಚಾರ ಬಹುಶಃ ಇತ್ತದ ಈ ಜನರೇಷನ್ಗೆ ಅಗತ್ಯವಾದ ಉಂಡು ಅವು ಏತ್ ನಡೆದು ಪಲ್ಪಿನ ಬೇಜಾರ ಸಂಗತಿ. ವಿದ್ಯಾರ್ಥಿ ವೇತನ ಪಡೆಯರೆ ಬಾಕಿ ಇತ್ತಿನ ಹೈಸ್ಕೂಲ್ ಬೊಕ್ಕ ಕಾಲೇಜ್ ವಿದ್ಯಾರ್ಥಿಗಳಿಗೂ ಈ ಪೊರ್ತುಡು ವಿದ್ಯಾರ್ಥಿ ವೇತನ ಪಟ್ಟಿಯರು ಭಾಷಣ ಪಂತಳು ಗಿನ್ನಿನಕ್ಲಿಗೆ ಇನಾಮ್ಲಿನ ಕೊರಿಯರು. ಗುತ್ತಿಗೆದಾರರು ಆನಂದ ಸರಿಪಳ್ಳ ನಾರಾಯಣಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರು ಪ್ರೊಫೆಸರ್ MS ಕೋಟ್ಯಾನ್, ಎಂ ಸುಧಾಕರ್ ಕರ್ಕೇರ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು. ಲೋಹಿತ್ ಕುಮಾರ್ ಬೊಕ್ಕ ಯಶ್ವಿಕ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಆಕಾಶ್ ಕೋಟ್ಯಾನ್ ಸುಲ್ಮಿಸಂದಾಯರು. ಶ್ರೀ ವಿಶ್ವಕರ್ಮ ಸಂಘದ ನಿಲೆಟ್ಟು ಇಂಚಿಪ್ಪ ಇರುವೈಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಕೈತಲು 7ನೇ ವರ್ಷದ ಶ್ರೀ ವಿಶ್ವಕರ್ಮ ಪೂಜೆ ನಡಪಾಯಿರು. ಪುರೋಹಿತರು ಪ್ರವೀಣ್ ಶರ್ಮಾ ಪೌರಾಹಿತ್ಯಡು ಸಂಘದ ಗುರುಕಾರ್ಯರು ಪ್ರಶಾಂತ ಆಚಾರ್ಯ ದುಂಬಾಳ್ತಿಡು ಈ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತರು. ಶ್ರೀ ವಿಶ್ವಕರ್ಮ ಸಂಘದ ನಿಲೆಟ್ಟು ಇಂಚಿಪ್ಪ ಇರುವೈಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಕೈತಲು 7ನೇ ವರ್ಷದ ಶ್ರೀ ವಿಶ್ವಕರ್ಮ ಪೂಜೆ ನಡಪಾಯಿರು. ಪುರೋಹಿತರು ಪ್ರವೀಣ್ ಶರ್ಮಾ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಗಳನ್ನು ಕರಿತದು ಕಾಂಡೆ ಕಲಶ ಪ್ರತಿಷ್ಠೆ ಭಜನಾ ಕಾರ್ಯಕ್ರಮ ಮಧ್ಯಾಹ್ನ ಪೂಜೆ ನಡೆತಂಡು. ಸಂಘದ ಗುರಿಕಾರ್ಯರು ಪ್ರಶಾಂತ ಆಚಾರ್ಯ ಇರುವೈಲ್, ಒತ್ತು ಗುರುಕಾರ್ಯರು ಸಂತೋಷ್ ಆಚಾರ್ಯ ಪುಚ್ಚೆಮೊಗೇರ್, ಪ್ರಧಾನ ಕಾರ್ಯಂತರ ಗಿರೀಶ್ ಆಚಾರ್ಯ, ಕೋಶಾಧಿಕಾರಿ ಸಂತೋಷ್ ಆಚಾರ್ಯ ಕಲ್ಲಮರಾಯ್ ಬೊಕ್ಕ ಸರ್ವ ಸದಸ್ಯರು ಊರ್ದ ಸುತ್ತಮುತ್ತದ ಭಕ್ತರು ಪಾಲ್ಗೊಂಡಿರು. ಮಧ್ಯಾಹ್ನ ಕರ್ಣಪರ್ವ ತಾಳಮದ್ದಳಿ ಕೂಟ ಅಟ್ಟಣೆ ಮಲ್ತದಿತ್ತರು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಕುಡ್ಲದ ಪ್ರಜ್ವಲ್ ಯುವಕ ಮಂಡಲ ಸುಟ್ಟರ್ಪೇಟದ ನಿಲೆಟ್ಟು 25ನೇ ವರ್ಷದ ಬೊಳ್ಳಿ ಪರ್ಬದ ಲೆಕ್ಕೊಡು ಎಕ್ಕೂರ್ದ ಕೃಷಿ ವಿಜ್ಞಾನ ಕೇಂದ್ರ ಮೀನುಗಾರಿಕಾ ಕಾಲೇಜ್ದ ಖಂಡೋಡು ಐತಾರ ನಡತದಿತ್ತಿನ ಬಲೆಗೊಬ್ಬಗ ಕೆಸರಡೊಂಜಿದಿನ ಕಾರ್ಯಕ್ರಮದ ಒಂದಿಪುರ್ಲು ನಿಕ್ಲೆನ ಕಣ್ಣೆದುರುಗು. ಕದ್ರಿ ನೃತ್ಯ ವಿದ್ಯಾನಿಲಯ ಚಾರಿಟಬಲ್ ಟ್ರಸ್ಟ್ದ ನಿರ್ದೇಶಕರು ವಿದ್ವಾನ್ ಯುಕೆ ಪ್ರವೀಣ್ ದುಂಬಾಳ್ತಿಡು ಕುಡ್ಲದ ಪುರಭವನುಡು ಶಿಬಿ ಥಾಮಸ್ ಬೊಕ್ಕ ರಶ್ಮಿ ಜೋಸ್ ಮೊಕ್ಲೆನ ಮಗಲು ರೇಚಲ್ ರೋಸ್ ಭರತನಾಟ್ಯ ಅರಂಗೇಟ್ರಂ ಕಾರ್ಯಕ್ರಮ ನಡಪಾದಿತ್ತದು ಅವೆತ ಒಂಜಿ ಪೊರ್ಲು ಕ್ಯಾಮರಾ ಕಣ್ಣಿಡ್ದು ಇತ್ತ ನಿಕ್ಲೆನ ಕಣ್ಣದುಂಬುಗು.
ಚುಂಬನೆ ಚುಂಬವಿ ರಾಶಿನಿ ಜಯ ಜಯ ಮುಹುರವಲೋಕಿ ಮಂಡನ ಲೀಲಾ ಮಧುರಿಪುರ ಮಿತಿ ಭಾವನಶೀಲ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.